ಒಪ್ಪದ ಬಣ್ಣದ ಶರ್ಮನ ಮನಸ್ಸಿಗೆ ಅಪ್ಪಣೆ ನಂತರ ತಾನಂಜ. ನಿಕುಲು ಓಲು ಉಂತಾವ್ರು ಒಂಜಿ ನಿಗಂಟು ಮಾಡ್ತಾರೆ ಸುರುಕ್ಕೆ. ನಾನೇ ಭಟ್ರೆ. ಯಾರು ಬಾರಿ ಖುಷಿ. ನಾನು ಇಲ್ಲ ತಗೊಂಡೆ. ಒಳ್ಳೆ ಕಾರ್ಯಕ್ರಮ ಅಯ್ಯ. ಹಾ ಹಾ. ನಮ್ಮ ಬೋಲು ಛೇ, ಎಂಚಿನ ಕಾರ್ಯಕ್ರಮ ಮಾರ್ರೆ. ಓ. ಖರ್ಚು ಮಂದಿನ ಅಜ್ಜಿ ಇರಲ್ತ. ಹ್ಮ್. ಲಾಭ ಆತಿ ನನ್ಗೆ. ಹ್ಮ್. ಬಕ ಹೂವು ಕೇಳಿ. ಹ್ಮ್. ಇನ್ನು ಚರ್ಮೇರಿಗೆ ದಾನೆ ಕಡಿಮೆ ಆಯ್ತು. ಆತ. ಓಡಿನಾದ ಬಜ್ಜೆ ತೋಟ ಇಜ್ಜ. ಇಜ್ಜ. ಬಕ ಅವ್ರು ಪೆಟ್ಟಿಗೆ ತುಟ್ಟಿಜ್ಜ. ಹ್ಮ್. ಬಂಗಾರ ಇಜ್ಜ. ಹಾ. ಮಾತ ಉಂಡೆ. ಹಾ. ಜೀವನ ಇನಿ ಮುಟ್ಟು ಒಂಜಿ ಮದಿಮೆ ಆತಿಜಿ ಮಾರ್ರೆ. ಅಯ್ಯೋ ಉಂಡು. ಆ, ಈ ಸರ್ ಒಂಜಿ ನಿಗಂಟು ಮಾಡ್ತೀವಿ. ಇಂಚ. ವಾ ಜಾತಿ ದಲಾವ್. ಹಾ. ಎಲ್ಲ ಕಣ್ಣು ದಾಲ್ ಪೂರ್ಣ ದೋಜು. ಹ್ಮ್. ಅಲ್ಲಿನೇ ಮದ್ವೆ ಅಪ್ಪ ಬಂದು ತೀರ್ಮಾನ ಮಾಡಿದೆ. ಉಂಡು. ತೀರ್ಮಾನ ಮಾತಿನ ಮಾತ್ರ ಆತು. ಹ್ಮ್. ಒಂದೊಂದು ತೂದಾತು ಪ್ರಾಣಿ. ಹಾ. ಅವಳು ನಲ್ತೊಂದು ಇತ್ಯಾಲ ಹೊರ್ತಿ. ಅಂದು. ಯಾರು? ಹಾ, ಬಾಯ್ ಬರೋದಲ್ಲ. ಏ, ಬಾಯಿ ಬರಂದ್ರೆ ಹೇಳುವ ಎಂಟನ್ನು ಕಟ್ಟುವಚ್ಚು ಮಾರ್ರೆ. ಬಾಯಿ ಬರಂದ್ರೆ ಬೊಕ್ಕುರ್ತಿ. ಹಾ, ಕೋಲಾಟ. ಕೋಲಾಟ ತತ್ತಿ ಆ ಅಕೇರಿಗೊಂಜಿ ಮಲ್ಲ ಜೀವದ ತೋರದೊಂಜಿ ಪೊಣ್ಣು. ಏನೇನು? ಮಲ್ಲ ಮಲ್ಲ ಜೀವದ ದೀಪ ದೀಪ ದೀಪಶ್ರೀ. ಛೆ, ಎಂಚಿನ ಪೊರ್ಲ ಕಂಠದ ಪೊನ್ನಿ ಆನೆಯ ತೀರ್ಮಾನ ಮಾಡ್ತೀನಿ ನಾನು. ಎಂಚ? ಮದುವೆ ಆಪುಡುದಾಂಡ. ಹ್ಮ್. ಅಂಚಿನ ರೂಪವತಿನಿ ಅವಳು ಬಂದು ತೀರ್ಮಾನ ಬಂದೆ. ಬೊಕ ಒಂಜಿ ಹ್ಮ್. ಅಲೆಗ್ಲ ಎನ್ನ ಬಾರಿ ಮನಸ್ಸಾತು. ಹೋಯ್ತು ಬಂದರೆ. ಹೊರಣಿ ರಂಪಿನ ಸಮ ತುಜಾರೆ. ಎಂಚ? ಯಾನ್ ತಿಪ್ಪಿ ತೂವಂತೆ. ಹ್ಮ್. ಅಲ್ಲಿ ಎಲ್ಲ ತೂದು ಬಂದ್ವಿ. ಈ ರೆಂಚೊಲ್ಲರು, ಈ ರೆಂಚೊಲ್ಲರು, ಈ ರೆಂಚೊಲ್ಲರು. ಏ ಭಟ್ರೆ, ನೀನ್ ನಾಟ್ಯದ ಭಂಗಿ. ಪಂಗೆ ಹಂಗೆ ಇರೇ ಗೊತ್ತಿಲ್ಲ ಮಾತ. ಇದೇ ಮಾತ ಮೋಕೆ ಒಂದು ಗೊತ್ತಿಲ್ಲ. ಹಾ. ಗೊತ್ತಿಲ್ಲ. ಹಾ, ಎಂದಗೇರಿ. ಹಾ? ಹಾ, ಯಾನ ತಿತ್ತುಗಳು ಯಾನ ಅಂತ. ಎಂಚ? ಯಾನು ತರಲೆ, ಯಾನು ತರಲೆ, ಯಾನು ಅಣ್ಣ ಮೋಕೆಡು ಬೆದೆ ಬೆದೆ ನಮ್ಮ ಮತ್ತೆ ಮೋಕೆಂಡು. ಹೂ ಮತ. ಒಂಜಿ ಆನು ಒಂಜಿ ಪೊಣ್ಣು ತೂದು ಮೋಕೆ ಮಲ್ಪುನು. ಹಾ. ಒಕ್ಕ ಕೆಲವರು ಓಳೆ ಬರೆದು ಮೋಕೆ ಮಲ್ಪುನು. ಹಾ. ಒಕ್ಕ ಕೆಲವರು ಹಿರಿಯಕ್ಳು ಪಾತ್ರ ಕತೆ ಒಕ್ಕ ಮೋಕೆ ಮಲ್ಪುನು. ಹಾ. ಒಕ್ಕ ಒಂಜಿ ಕಣ್ಣು ಕಣ್ಣು ಮೋಕೆ ಮಲ್ಪುನು. ಕಣ್ಣು. ಪಾತ್ರ ಜೋ ಕಣ್ಣು. ಹಾ. ಎಂಕಲ್ ಅಂಚೆ ಕಣ್ಣು ಕಣ್ಣು ಕಲೆ ಎಂಕಲ್ ಅಂಚ ಅಂಚ ಆಂಡ ಒಂಜಿ ಪಾತ್ರ ತೆರಿಪಾದು ಊರಿಗೆ ಬಿದ್ದಾಡುಗ ಅಂದ್ರೆ ಅಲಸೆ ಮಾಡ್ತೀನಿ. ಸಾಕಾರ ಕೊರ್ದು. ಎಂಕೊಂಜಿ ಮಾತ್ರ ಎಂಕ್ ಇನಿ ಮುಟ್ಟು ಕೊಂಚ ಕೂಡ ಪಾತ್ರ ಗೊತ್ತು. ಯಾನ್ ಮಾತಾಡೋಣ? ಇರೆಗೆ ಈ ಮುರಣಿ ಇಂಚ ಬಾಯಿನತ ಅವ್ನು ಮುಂದಿನತ ಗೊತ್ತಾಗ್ತದೆ ಅಂಚೆಲ್ಲ ನೇರ ಹೋಯ್ತು ಅಡ್ಡಿ ಬರ್ಬೇಕು ಅಂತ. ಹಾ. ನಾವು ಯಾರು ಪಾತ್ರ ನನಗೆ ಪಿಲಾವ್ ಸಾಕಾರ ಮಾತಂದ್ರೆ. ಮತ್ತೆ ಸಾಕಾರ ಕೊರ್ಪೆ? ಇರೆ ಮುರಣಿ ಇಂಚಿತ ಅನುಭವ ಆಯ್ತ ಇಂಚ ಪಾತ್ರ ಈರೆಂಗ್ ಬೆಳಿ ಸಾಕಾರ ಕೊರಿಯಲ್ಲ. ಕೊರ್ನ? ಎಲ್ಲ ಜನ ಮದುವೆ ನಾನಿ. ಹಾ. ಒಕ್ಕೂಟ ಇರ ಕಾರ್ಯಕ್ರಮ. ಎಂಚ? ಗಾನ ವೈಭವ, ಪ್ರಖ್ಯಾತ ಭಾಗವತರಿಂದ ಗಾನ ವೈಭವ. ಹಾ. ಹೌದಾ? ಸರಿ. ಖರ್ಚು ಆತಲ್ಲ ಮೇಲೆ ಜಾನ್ ದೊಡ್ಡ. ಹೌದಾ. ಪುರಾಣಿಗಳು ಇಲ್ಲದಕ್ಕೆ ಪುರಳ ತಾನೆ ಖರ್ಚು ಯಾವಾಗ. ಸರಿ. ಹೌದಾ? ಮಾತ್ರ ಸಾಕಾರ ಕೊಡು. ಕೊಡ್ತೇನೆ. ಉಳ್ಳವರತ. ಹ್ಮ್. ಹೆಂಗ್ ಧೈರ್ಯ ಇಚ್ಚಿ. ಪಿರೋಡು ಉಲ್ಲೆ. ತೂಕ ಬರ್ತಾರೆ. ಓ ಭಾರ್ಗವಿ ಶರಣಾಯೇ ತಿರಿ ಪಾದೋಗು. ಭಟ್ರೆ. ತಾಳೆ. ಈತನ ಮೂಲು. ಯಾರು ಊರು? ಅಂದ. ಯಾರು? ಹಾ. ನಿನ್ನೊಂದು ಕಾರ್ಯಕ್ರಮ ತೂಯ ಮಾರೈತಿ. ಹಾ. ಈ ಒಂಜಿ ನಲ್ತ ಮಾರೈತಿ. ಆತನ ಏಸಿಗೆ ಆತನ ಜಂಪಿಡ್ ಮಲ್ತೀನಿ. ಚೆಕ್ ಜಂಪಿನ ಏವನಿ ಏವನಿಯ ಸಾಕ್ಷಾತ್ ಶಾರದಿನೇ ನಿಕ್ಕುವನಿಗೆ ಮಂಡಲ ತಪ್ಪ ಒಂದು. ಅಂದೆ. ಈ ನಲ್ತು ತಪ್ಪುನಾಗ. ಹಾ. ಯಾ ನಿನ್ನ ಪಾದುನೇ ತಗೊಂಡಿತ್ತೆ. ಎಂತ? ಕೈನೇ ತಗೊಂಡಿತ್ತೆ. ಹಾ. ಆ ನಿನ್ನ ತಿಲಿಕೆನೇ ತಗೊಂಡಿತ್ತೆ. ಹಾ. ಆ ನಿನ್ನ ಕಣ್ಣುನೇ ತಗೊಂಡಿತ್ತೆ. ಹಾ. ಸಾಕ್ಷಾತ್ ಶಾರದೆನೇ ಒಳಿತು ನಿಕ್ಕು. ಊರಿನ ಆಶೀರ್ವಾದಪ್ಪ. ನೀನು ಅಕ್ಕ ಮೇಲೆ ತಂದಿದ್ದೀರ. ಏ ದಾದೆ. ಅತ್ಯಂತ ಈ ಕಲೆ ಬರ್ಪುಣ ಕೆಲವು ರಕ್ತದ ತುಂಬ ಬರ್ಪುಂಟು. ಇದೆ ವೈದ್ಯ ನಮಗೆ ವೈದ್ಯನೇ ಅವಡು ಉಂಡು. ಹೌದಾ? ಆಲೈತೆ. ಆಗ ಅದ ಪ್ರಯತ್ನ ದುಂದು ಬರೋಲೆ. ಮನಸ್ಸಿತ್ತಿನ ಮಾರ್ಗ. ಆನ್. ಭಾರಿ ಖುಷಿ ಆಗ್ತದೆ ಅದು. ಭಟ್ರೆ. ಒಂದು ಓಕೆ ಮದುವೆ ಆಗ್ತದಾ? ಹೌದಾತಿ. ಅದೇ ಏನು ಗೊತ್ತಿದೆ. ದಾನೆ ಮಿಕ್ಕಿತ್ತಿನ ಅಪ್ಪಳಲ್ಲ ಕೊನೆ. ಅಂಚೆ ಅದಾದ್ರೆ ಮದುವೆ ಅಂದ್ರೆ ತೋರ್ತಿ. ಕೊಂಜಿ ಆಡಲ ಸರಿಗಟ್ಟ ಹಾಕುಜಿ ಬಿಟ್ರೆ. ಅತ್ತ? ಒಳ್ಳೆ ಕಣ್ಣ ಸರಿತನ, ಮುಕ್ಕು ಸರಿ ಪೂಜಿ, ಮುಕ್ಕು ಸರಿತನ, ಬಾಯಿ ಸರಿ ಪೂಜಿ, ಬಾಯಿ ಸರಿತನ, ತರೆ ಸರಿ ಪೂಜಿ, ಮಾತ ಸರಿತನುಂಡತಿ, ಜೀವನ ಸರಿ. ಅಭಿವೃದ್ಧಿ ಚಾಕ್ಲೇಟ್ ಆನ್. ಒಂದು ಈತ ಬೊಲ್ಲ ಗಂಟದ ಪೊಣ್ಣು ಮದುವೆ ಕಾಯದ ಪುಳಗ ಏನಾರ ಮದುವೆ ಮದುವೆ ಅಂದಿರ ಅದೇ ಅಭಿವೃದ್ಧಿ ಇಜ್ಜಿ. ಅಂಚ ಮದುವೆ ಆಗ್ತಿದ್ದ. ಇಜ್ಜಿ ಭಟ್ರೆ. ಭಟ್ರೆ. ಒಂದು ಎಂಕಲ ಮದುವೆ ಆಗ್ತದೆ. ದಾನೆ ಭಟ್ರೆ. ಒಂಜಿ ಒಂಜಿ ತುಪ್ಪದ ಪೊಣ್ಣು ಲೆಚ್ಚ. ಓ. ಜ್ಞಾನ ಒಂಜಿ ಮದುವೆ ಒಂಜಿ ತೀರ್ಮಾನ ಬಂತು. ದಾನೆ. ನಾನು ಮದುವೆ ಆಪುನ ಚಿತ್ರ ಪೊಣ್ಣು. ಹಾ. ನಿನ್ನ ಲೆಕ್ಕನೇ ರೂಪವತಿ ಆದ ಉಪ್ಪು. ಓಹೋ. ಅಲ್ಲ. ಆಸೆ ತಪ್ಪತ್ತು. ಅದ ಇದು ಓಕೆ ಯಾಕೆ ಇಂಚ ತೋಜುದಿಲ್ಲ? ಈರು ಎನ್ನ ಕಂಡದ್ದು ಶಾಶ್ವತ ಮನ್ಪತ್ತಿದೆ. ಮೂಜಿ ದಿನದ ಕಾರ್ಯಕ್ರಮ, ಮೂಜಿ ದಿನದ ಎಲ್ಲ ಬಜ್ಜೈ ತೋಟ ಪೋಂಡಲ ಮಲ್ಲಕ್ಕೆ ಮಾತ್ರ ಮೂಜಿ ದಿನದ ಕಾರ್ಯಕ್ರಮ. ಒಂದು ನಮ್ಮ ಚಿಕ್ಕ ಬರಲಿ ಬರಲಿ. ಹೌದು, ಮೂಜಿ ದಿನ. ಮೂಜಿ ದಿನ ಬರಲಿ. ಇದೇ ಗೊತ್ತು ಮದಪುಂಡು, ಇದೇ ಮದಪುಂಡು. ಆಯಿನ ಕಣ್ಣು, ಆಯಿನ ಉಗ್ಗು, ಆಯಿನ ತಲೆ. ಆಜಿ ದಿನ, ಆಜಿ ದಿನ ತಗೊಂಡು. ಮೂಜಿ ದಿನ. ಆಜಿ ದಿನ ಎಲ್ಲ ಕಣ್ಣಿಗೆ ಬಂಗಾರ ಪೂರ ಮಂಡಲ ಮಲ್ಲಕ್ಕೆ ಆಜಿ ದಿನ. ಒಲಿ ಬರುಡ. ಒರಿಯತ್ತು ಮಾತ್ರ ಅಚ್ಚಾ. ಆತ ಕೊರ್ಲಿ. ಇದು ಪಾತೆರಡ. ಆಹಾ ತುಕ. ನಾನು ಬ್ರಹ್ಮಗಲಶ. ಆತ ಕೊರ್ಲು ಬಟ್ರೆ. ಅಂದಪ್ಪ. ತಾರೆ ತುಂಬ ಚಾತ ಪಡಿಸಕ್ಕಾಗಲ್ಲ, ಹುಟ್ಟಿದ ಗಾಳಿಗೆ ಹಾಕುದು ದಾನಿ. ಆಕಜನ ಪುಂಡುಳಿನ ಕಾರ್ಯಕ್ರಮ ಆಮೇಲೆ ಮಿಕ್ಕ ಪೋಂದುಲ್ಲೇನು ಇದು ಮಾತಾಡಲು ಇಂಚಿನ ನಾಕನ ಆಕನ ಅದಕ್ಕೇನು ಅದೇ. ಮೂಜಿ ಅಂತ. ಅಂಚ ಪಂಚಂದ ಎಣ್ಣೆರ ಬಟ್ಟೆ. ಆತ ಪರ್ಲು ಈರು ಕರೆಮಣಿ ಕಟ್ಟಣಗ ಕಲ್ಯಾಣ ಮಂಟಪ ಕೈ ತಳ್ಳಿ ಯಾನೆ ತುಗೆ ಯಾನ್ ಇತ್ತಂದು ಈರು ಏರಣ ಕೈ ಮದುವೆ ವ್ಯಾಪಾರ ಅಂತ ಯಾನೆ ಒಟ್ಟು. ನಿತ್ಯ ನಂಗೆ ಚಿತ್ರ ನಿದ್ರೆ ಬರ್ತದೆ, ಹಿಂದಿನ ಮೈಕ್ ಬರ್ತದೆ, ಸಂತೋಷ. ಬರ್ತೀನಿ ಬರ್ತೀನಿ ಬರ್ತೀನಿ. ನಾನು ಕಾರ್ಯಕ್ರಮ ಮಾಡ್ತಾರೆ. ಹಿಂದೆ ಈ ಜಂಪಿಡಿ ನಂಗೆ ಯಾರು ಒಂದು ವಿಳಂಬ ರೂಪಕರಣದಲ್ಲಿ ಆ ಊರು ಉಪಕರಣ. ಎಲ್ಲುಂಟು ಕಾರ್ಯಕ್ರಮ. ಉಂಟಾ? ಅಲ್ಲ ಅದು ಹಿಂದಿನ ಮೈಕ್. ಹೌದಾದ ಗೊತ್ತಿಲ್ಲ ಈಗ ಪದ್ಯ ಗೊತ್ತಾಗ್ತದೆ. ಹೂ ಪದ್ಯ. ಆ ಕೃಷ್ಣನ ಪದ್ಯ. ಹೂ. ಗೊತ್ತಿದೆ. ಗೋಪಿಕಾ ನಿನ್ನ ಮಗ ಚೋರ, ಸುಕುಮಾರ, ಬಲುಬೇಡ. ಗೋಪಿಕಾ ನಿನ್ನ ಮಗ ತೋರ, ಈ ತೋರ. ಅಷ್ಟೇ ಟೈಮ್. ಗೋಪಿಕಾ ನಿನ್ನ ಮಗ. ಆ, ಓಕೆ, ಬಸ್. ಹೌದು. ಬಸ್, ಬಸ್. ಇಂಕ್ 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 ಇಡೀ ಇನ್ನ ಶರೀರ. ಎಲ್ಲ ಸರಿ ಇದ್ದಾರೆ. ಒಂದೇ ಒಂಜಿ. ಒಂಜಿ ಒಂಜಿ. ಒಂದೇ ಒಂಜಿ. ಒಂಜಿ ಒಂಜಿ. ಏ ಬನ್ನಯ್ಯ, ಯಾನ್ ಮಾನಸಿಕ ದೂರ ಬನ್ನಯ್ಯ, ದೂರ ಬನ್ನಿಯ ಬನ್ನಿಯ. ಇಡೀ ಇನ್ನ ಶರೀರ. ಶರೀರ. ಒಂದೇ ಒಂಜಿ. ಒಂಜಿ ಒಂಜಿ. ವಸ್ತು. ವಸ್ತು. ಎಂಕ್. ಎಂಚ ಈ ಸರ್ವೇರ್ನ ಮಂಡೆ ನಾನು ಎಕ್ಕಡೆ ಬಂತೆ ತುಲ ಇಂಕ್ಲು ಆನಂದ ಸ್ವಾಮಿ ಇಂಕ್ಲು ಮಾತ ಬಾಯಿ ಮುಂದೆ ಮಾತಿರುವ ಪುಂಜೋಕ್ಲು ಅಂಚತ್ತಿ ಬ್ರಹ್ಮದೇವರಿಗೆ ಮುಂಡು ಮಲ್ಪುನಾಗನೆ ನಾಚಿಕ ಮಲ್ಪುನ ಕೋಟದಲ್ಲಿ ಶಿಕ್ಷೆ ಮಲ್ಪುವರಿಗೆ ಮಾತ ಬಾಯಿ ಮುಂದೆ ಮನೆಯರ ಪೂಜಿ ಅಂಚತ್ತಾಲ ಕಡೆಗೆ ಬಂದೆ ಮಾತರೆ ಇಂಚಿ ನಾವು ಎಲ್ಲ ನೀ ಮದುವೆ ಮೇಲೆ ಮಂಟೋಗು ಈ ಮದುವೆ ಮೇಲಾಗ ಬರಿಟಿ ಯಾನೆ ಉಪ್ಪು ಯಾನೆಂಚಂದೆ ಈರೆಂಚ ತಾಲಿ ಕಟ್ಟುವರು ಆಯ್ತಾ ಅರ್ಥ. ಅಲ್ಲಿಗೆ ಮದುವೆ ಮನಸ್ಸುಂಡು ಮದುವೆಗೆ ತಯಾರು.